ಮಾತ ಎಗೇನ್ಸ್ಟ್ ಪಾರ್ಟಿಲ್ ಮಾತ ಆವಡ ವಂಚನೆ ಮಾತ ನಮ್ಮ ಕುಲೆ ನಂಜೆಲೆರಪ್ಪ ಗೊತ್ತೇ ಆ ಪುಜಿ ಮೋನೆ ತೂನಗ ಪಿರವೂರ್ದು ಪಾತೆರು ನಕುಲು ಎನ್ನ ಕಾರ್ದ ಅಡಿತಾಗ ಜವುಲು ಬದುಕೇರೆ ಬಂಗ ಉಂಡು ಮೋಸದ ಜನಕುಲು ಮೂಲೆ ಉಲ್ಲೆರ್ ನಂಜೇಲೆ ನಂಜಿ ಕಾರುವೆ ಬಂಜಿದ ಬಡವುಗು ಗಂಜಿಲ ಕೊರಯೆ ನಿಕ್ಕಲ ಲೈಫುಡು ಬೆಲೆ ಓಂಡು ಮಲ್ತಿನ ಬೇಲಿಡಿ ಖುಷಿ ಓಂಡು ಬದುಕೆರೆ ಮಾತ್ರ ಕಷ್ಟ ಉಂಡು ಬದುಕೇರೆ ಖರ್ಚಿಗೆ ಕಾಸು ಓಂಡು ಅಣ್ಣೆಮೆಗಿ ಸಂಬಂಧ ಓಲುಂಡು ಸ್ವಾರ್ಥದ ಬದುಕು ಮೂಲುಂಡು ಮನಸ್ಸುಲ ಕಲಂಕು ಆತುಂಡು ನನ್ನ ನಂಬೆರೆ ಮುಲ್ಪ